ಹಾಯ್ ಫ್ರೆಂಡ್ಸ್, ನಮಸ್ತೆ. ಎಂಚೊಲ್ಲರು ಸ್ಕೂಲ್ ಡಪ್ಪುನಾಗ ಮ್ಯಾಪ್ ಹಿಡಿದು ಒಂದಿತ್ತೆ ಮಲೇಷ್ಯಾನ. ಇನ್ ರಿಯಾಲಿಟಿ ಮಲೇಷ್ಯಾದ ಲ್ಯಾಂಡ್ ಆವೊಂದುಲ್ಲೆ. ಇಟ್ಸ್ ಸೋ ಎಕ್ಸೈಟಿಂಗ್. Hello Malaysia, here we are. Cabin crew be still for landing. ಏರ್ಪೋರ್ಟ್ ನಂಕಂದೆ ಟೂರಿಸ್ಟ್ ಬಸ್ ವೆಯ್ಟ್ ಪಂತೊಂದಿತ್ತು. ನೆಕ್ಸ್ಟ್ ದೆತ್ತೊಂದರೆ ಟೈಮ್ ಇಜ್ಜಾಂಡು. ಆಲ್ರೆಡಿ ನಮ್ಮ ಮಲೇಷ್ಯಾದ ಕ್ಯಾಪಿಟಲ್ ಸಿಟಿ ಕ್ವಾಲಾಲಂಪುರ್ ಎಕ್ಸ್ಪ್ಲೋರ್ ಮನ್ಪೆರೆ ರೆಡಿ ಆಯ. ವಿಡಿಯೋ ಸ್ಕಿಪ್ ಮನ್ಪಂದೆ ತೂಲೆ ಮಲೇಷ್ಯಾಡ್ ಏತೇತು ಶೋಕುದ ಪ್ಲೇಸಸ್ ಉಂಡೊಂದು ನಿಕ್ಲಿಗೆ ಗೊತ್ತಾಪುಂಡು. ಓಲ್ ತೂಂಡಲ ಮಲ್ಲ ಬಿಲ್ಡಿಂಗ್ಸ್. ಇಟ್ ವಾಸ್ ರಿಯಲಿ ವಂಡರ್ಫುಲ್. ನಮ್ಮ ಇತ್ತ ಮಲೇಷ್ಯಾದ ಇಂಡಿಪೆಂಡೆನ್ಸ್ ಸ್ಕ್ವೇರ್ ಉಲ್ಲ. ಈ ಪ್ಲೇಸ್ಡ್ ಫಾರ್ ದ ಫಸ್ಟ್ ಟೈಮ್ ಆಗಸ್ಟ್ 31, 1957 ಮಲೇಷ್ಯಾದ ಫ್ಲಾಗ್ನ ಹಾಸ್ಟ್ ಮಂತೇರ್ಗೆ. ನಮ್ಮ ಗೈಡ್ ಅಲ್ತ ಹಿಸ್ಟ್ರಿ ಪೂರ ಎಕ್ಸ್ಪ್ಲೇನ್ ಮಂತೊಂದಿತ್ತೇರು. ಮಸ್ತ್ ಇಂಟ್ರೆಸ್ಟಿಂಗ್ ಇತ್ತಂಡು. A few moments later. ನೆಕ್ಸ್ಟ್ ನಮ್ಮ ಬತ್ತಿನಿ ಇಸ್ತಾನ ನೆಗರ ಪಂಡದು. ಒಂದು ಮಲೇಷ್ಯಾದ ಕಿಂಗ್ ಉಲ್ಲರತ್ತೆ ಅವ್ರನ್ನ ಒಫಿಷಿಯಲ್ ರೆಸಿಡೆನ್ಸ್ ಎಂದು ಬಂಡೇರು. 2011 ಉದೇನು ಕಂಪ್ಲೀಟ್ ಮಂತೇರ್ಗೆ ಸ್ವಲ್ಪ ಪಬ್ಲಿಕ್ಗೆ ಉಲ್ಲಾಯ್ ಪೋರ ಬಿಡ್ಪುಜರು. ಬಟ್ ಎಂಟ್ರೆನ್ಸ್ಡ್ ಫೋಟೋ ಪೂರ ದೆಪ್ಪೊಲಿ. ಇಂಥ ಗಾರ್ಡನ್ ಪೂರ ಭಾರಿ ಶೋಕ್ ಇತ್ತಂಡು. ನಮ್ಮ ನೆಕ್ಸ್ಟ್ ಬತ್ತಿನಿ ಪ್ಲಾಜಾ ಟುಗು ನೆಗರ ಪಂಡದು. ಈ ಪ್ಲೇಸ್ಡ್ ಮಲೇಷಿಯನ್ ಸೋಲ್ಜರ್ಸ್ನ ಐಕಾನಿಕ್ ಸ್ಟ್ಯಾಚ್ಯೂ ಉಂಡು. ಅವೇನ ಡಿಸೈನ್ ಮಂತದಿನಿ US ದ ಆರ್ಕಿಟೆಕ್ಟ್ ಫೆಲಿಕ್ಸ್ ಡಿ ವೆಲ್ಡನ್ ಪಂಡ್ಗೆ. ಉಲ್ತ ಮೇನ್ ಅಟ್ರಾಕ್ಷನ್ ದಾದ ಗೊತ್ತುಂಡೆ ಉಲ್ಪದ ಗಾರ್ಡನ್ ಬೊಕ ಫೌಂಟೇನ್ಸ್. ಈ ಪ್ಲೇಸ್ ಮಾತ್ರ ಭಾರಿ ಶೋಕ್ ಉಂಡು. ಒಂದು ಅಲ್ತ ಎಂಟ್ರೆನ್ಸ್ ಮಾತೆರೆಗಳ ಎಂಟ್ರಿ ಫ್ರೀ ಆವೆ. ಒಂದು KL ಟವರ್ ಒಂದೇ ಮಿತ್ತುಂತದ್ದು ತೂಂಡ 360 ಡಿಗ್ರಿ ವ್ಯೂಸ್ ತಿಕ್ಕೊಂಡ್ಗೆ. ಬಟ್ ಅನ್ಫಾರ್ಚುನೇಟ್ಲಿ ನಮ್ಮ ಕಡೆ ಪೋಯರ ತಿಕ್ಕಿಜಿ ಅಲ್ಪ ದಾದನ ವರ್ಕ್ ಮಂತೊಂದುಲ್ಲೇರು ಎಂದು ಪಂಡೇರು. ಅಲ್ತ ಮೇಸ್ತ್ರಿ ನಕ್ಲೆಗೆ ನಮ್ಮ ಪೋನಾಗನೇ ಎಚ್ಚರ ಆಯ್ನ ಅಂದು.